ಉಂದು ಒವು ಪೂ ಗೊತ್ತಾಂಡ ನಿಕ್ಲೆಗ್? ನಮಸ್ಕಾರ ಮಾತೆರೆಗ್ಲಾ. ಬಾರಿ ಸಮಯಡ್ ಬೊಕ್ಕ ಯಾನೊಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ. ಮುಲ್ಪ ನಿಕ್ಲು ತೂವೊಂದಿಪ್ಪರ್ ಉಂದು ರಂಜೆದ ಮರ. ಮಸ್ತ್ ಮಲ್ಲ ಉಂಡು ಮರ. ಅಂಚ ಮೊಬೈಲ್ ಡೇ ವಿಡಿಯೋ ಮಲ್ತೊಂದುಲ್ಲೆ ಅಂಚ ಆತೊಂಜಿ ಕ್ಲಿಯರ್ ತೋಜೊಂದಿಜ್ಜಿ. ಆಂಡ ಮುಲ್ಪ ಐತ ಅಡಿಟ್ ತೂಲೆ ಮಸ್ತ್ ರಂಜೆದ ಪೂ ಬೂರ್ದುಂಡು. ನಮ ಎಲ್ಯಪ್ಪನ ಉಂದೊಂಜಿ ಮಸ್ತ್ ಮರ್ಲ್ ಇತ್ತ್ಂಡ ನಮಕ್ ರಂಜೆ ಪೂ ಪೆಜ್ಜುನ ಅವೆನ್ ನಮೊಂಜಿ ನೂಲುಡು ಅವೆನ್ ಸುರಿಪುನ ಪೂರ. ಅಂಚನೆ ಐತ ಅಡಿಟ್ ಪೂರ ತೂಲೆ ಇಂಚ ರಂಜೆದ ಪರ್ಂದ್ ಬೂರ್ದುಂಡು. ಉಂದು ರಂಜೆದ ಪರ್ಂದ್ ಪೂರ ಹಾಳಾತ್ಂಡ್. ಅಂಚನೆ ಮಸ್ತ್ ಪರ್ಂದ್ ಹಾಳಾದ್ ಐತ ಬುಡೊಟು ತೂಲೆ ಮಸ್ತ್ ಐತ ಬಿತ್ತ್ಲ ಬೂರ್ದುಂಡು. ಅವೆಲ ನಿಕ್ಲೆಗ್ ಮುಲ್ಪನ್ ಪೆಜ್ಜಿದ್ ತೋಜ್ಪಾವೊಂದುಲ್ಲೆ. ನಿಕುಲು ಏರ್ ಮಾತ ಎಲ್ಯಪ್ಪನ ಇಂಚ ರಂಜೆದ ಪರ್ಂದ್ ತಿನ್ಪುನ ಅತ್ತಂಡ ರಂಜೆದ ಪೂ ಮಾತ ಪೆಜ್ಜಿದಾರಂದ್ ಎಂಕ್ ಕಮೆಂಟ್ ಡ್ ಖಂಡಿತ ಪನ್ಲೆ. ಅಂಚನೆ ತೂಲೆ ಉಂದು ರಂಜೆದ ಬಿತ್ತ್ ಮುಲ್ಪ. ಇತ್ತೆ ರಂಜೆದ ಪೂ ಸುರಿಪುನ ತೂಕ. ಐಕ್ ಮುಲ್ಪ ಯಾನ್ ಬಾರೆದ ಬಲ್ಲ್ ದೆತೊಂದುಲ್ಲೆ. ನಮ ಎಲ್ಯಪ್ಪನಗ ಉಂದು ಬಾರೆದ ಬಲ್ಲುಡೆ ಸುರಿತುನ. ಇತ್ತೆ ನಮ ಬೋಡಾಂಡ ಸೂಜಿ ನೂಲುಡ್ಲ ಸುರಿಯರೆ ಆಪುಂಡು. ಯಾ ಮುಲ್ಪ ಎಲ್ಯಡ್ ನಮ ಇಂಚ ಮಲ್ತೊಂದಿತ್ತ ಅವೆನ್ ತೋಜ್ಪಾವೊಂದುಲ್ಲೆ. ಈ ಬಾರೆದ ಬಲ್ಲುನು ಒಂತೆ ಸಪೂರ ಬಲ್ಲ್ ಮಲ್ತುದು ಅವೆನ್ ಚೂರು ನೀರುಡು ಮುರ್ಕದ್ ಅಂಚನೆ ಮೂಲು ಈತ್ ಪೂ ತಿಕ್ಕುದುಂಡು ತೂಲೆ ಎಂಕ್ ರಂಜೆದ ಪೂ. ಅಂಚನೆ ಒಂಜಿ ಸೀಂಕರ್ ಒಂಜಿ ಮೈಪುದ ಕಡ್ಡಿ ಮುಲ್ಪ ಎಂಕುಲು ಸೀಂಕರ್ ಪನ್ಪ ಮೈಪುದ. ಅಂಚನೆ ಮೈಪುದ ಕಡ್ಡಿಲಂದ್ ಪನೊಲಿ. ಉಂದೆನ್ ಇಂಚ ಒಂಜಿ ಸಪೂರ ಐತ ತೂಲೆ ಸಪೂರದ ಸೈಡ್ ಇತ್ತಿನ ಪೀಸನ್ ದೆತೊಂದು ಐಕ್ ಈ ಬಲ್ಲನ್ ಇಂಚ ಸುತ್ತು ಬರ್ಪದ್ ನಮ ಇಂಚಲ ಈ ಪೂನು ಸುರಿಯೊಲಿ. ಆಂಡ ಎಂಕುಲು ಎಲ್ಯಪ್ಪನ ಎಂಚ ಸುರಿತ ಪಂದ್ ಅವೆನ್ಲ ಯಾನ್ ನಿಕ್ಲೆ ಮುಲ್ಪ ತೋಜ್ಪಾವೆ. ಇಂಚಲ ಪೂ ಸುರಿಯರೆ ಆಪುಂಡು. ಸೂಜಿ ನೂಲು ಬೋಡುಂದು ದಾಲ ಇಜ್ಜಿ. ನಮ್ಮ ಬಾರೆದ ಬಲ್ಲುಡ್ಲ ಬಾರಿ ಶೋಕು ಪೂ ಸುರಿಯರೆ ಆಪುಂಡು. ಎಲ್ಯಪ್ಪನ ನಿಕ್ಲೆ ಗೊತ್ತೇಪ್ಪು ಜೋಕ್ಲೆಗ್ ಮಾತ ಸೂಜಿ ನೂಲು ಕೊರ್ಪೆದಿಜೆರ್ ಪಂಡ ಜೋಕ್ಲೆಗ್ ಕೈಕ್ ತಾಗುಂಡು ಪಂದ್. ಅಂಚ ಅಮ್ಮನಗುಲು ಇಂಚ ಸುರಿಯೊಲಿ ಪಂದಲ ಎಂಕ್ಲೆಗ್ ಕಲ್ಪದೆರ್. ತುಲೆ ನನೊಂಜಿ ಟೈಪುಡು ಎಂಕುಲು ಪೂ ಎಂಚ ಸುರಿಯೊಂದಿತ್ತ ಪಂಡ ಇಂಚ ಆ ಸೀಂಕರ್ನ್ ಮೈಪುದ ಕಡ್ಡಿನ್ ನಮ ಇಂಚ ಮದ್ಯೊಡು ತಿಗತ್ದ್ ಐತ ಉಲಯಿ ಈ ನಮ್ಮ ಬಾರೆದ ಬಲ್ಲನ್ ಇಂಚ ಸುರಿಯೊಡು. ಅವೆಡ್ ಬೊಕ್ಕ ತುಲೆ ಇಂಚ ಸುರಿಂಡ ನಮ್ಮ ಸೇಮ್ ನಮ್ಮ ಸೂಜಿ ನೂಲುದ ಲಕ್ಕನೆ ಆಪುಂಡು. ಉಂದು ಬಾರಿ ಶೋಕ್ ಆಪುಂಡು. ಉಂದು ನಮಕ್ ರಂಜೆ ಪೂನು ಸುರಿಯರೆ. ತುಲೆ ಇಂಚನೆ ಯಾನ್ ಮಾತ ರಂಜೆ ಪೂನು ನಮ ಎಲ್ಯಡ್ ಎಂಚ ಸುರಿಯೊಂದಿತ್ತ ಅಂಚನೆ ನಿಕ್ಲೆ ಮುಲ್ಪ ತೋಜ್ಪಾವೊಂದುಲ್ಲೆ. ರಂಜೆ ಪೂ ಪಂಡ ಮಸ್ತ್ ಕಮ್ಮೆನ. ನಮ ಎಲ್ಯಪ್ಪನಗ ಶಾಲೆ ಪೋನಾಗ ರಡ್ಡ್ ಜಡೆಕ್ ಇಂಚ ಸುರಿದ್ ದೀತಿನ ಏರೆಗ್ ಮಾತ ನೆನಪುಂಡುಂದು ಪನ್ಲೆ. ಮಸ್ತ್ ಪರಿಮಳಲ ದೇವೆರೆಗ್ಲ ದೀವೊಂದಿತ್ತ ಇಂಚ ಸುರಿದ್. ಯಾನ್ ಇನಿ ಮುಲ್ಪ ತೂಲೆ ಆ ನಮ್ಮ ಬಾಲ್ಯದ ನೆನಪುನು ಮುಲ್ಪ ಮಲ್ತೊಂದುಲ್ಲೆ ನಿಕ್ಲೆಗ್ ತೋಜ್ಪಾವೊಂದುಲ್ಲೆ. ಈ ತುದ್ದದ ಒಂಜಿ ರಂಜೆ ಪೂತ ಮಾಲೆ ಆಂಡ್ ತೂಲೆ. ಉಂದೆನ್ ದೇವೆರೆಗಾಂಡಲ ದೀವೊಲಿ ತರೆಕಾಂಡ ಮುಡ್ಪೊಲಿ. ಈ ವಿಡಿಯೋ ನಿಗಲೆಗ್ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ತುದು ನಮಕ್ ಸಪೋರ್ಟ್ ಮಲ್ಪುಲೆ.